ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇನ್ನಿತ್ತ ಮಲೆ ಸುದ್ದಿಲು ರಾಜ್ಯದ ಗ್ರಾಮ ಪಂಚಾಯತ್ಲೆಗೆ ಸುರೂತ ಹಂತದ ಓಟು ಕೊರೋನಾ ಮಾರ್ಗಸೂಚಿದಂಚ ಕಟ್ಟುನಿಟ್ಟದ ಕ್ರಮ ಪೊಲೀಸ್ ಬಿಗಿ ಭದ್ರತೆ ಉಜಿರೆಡು ರಟ್ಟಾಯಿನ ಆಣನು ಕೂಡ ಇಲ್ಲಿ ಸೇರ್ನಂಚ ಮಲ್ತದ ಅಪರಾತ್ಲಿನ ಬಂಧನ ಮಲ್ತಿನ ಪೊಲೀಸ್ ಕೊಟ್ಟಗು ಮೆಚ್ಚಿಗೆ ಸಂದಾಯಿನ ಜಿಲ್ಲೆಗೆ ನೆಮ್ಮದಿ ಉಂಡು ಮಲ್ತಿನ ಎಸ್ಪಿ ಲಕ್ಷ್ಮೀ ಪ್ರಸಾದ್ ಕೊಟ್ಟಗು ಇಸೇಸ ಮೆಚ್ಚಿಗೆ ಕೋಟಾ ಶ್ರೀನಿವಾಸ ಪೂಜಾರಿ ಒಡಿಪುದ ಕೊಡವೂರು ತಾಳಿಕಟ್ಟೆ ದಲಿತ ಕಾಲೋನಿಗೆ ಪೇಜಾವರ ಸ್ವಾಮೀಜಿ ಭೇಟಿ ಅಯೋಧ್ಯೆ ಶ್ರೀರಾಮ ಮಂದಿರಗೂ ಸರ್ವೇರ್ಲಾ ಕೈಜೋಡ್ ಸವಡು ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ತಲಪಾಡಿದ ಶಾರದಾ ಆಯುರ್ವೇದ ಮೆಡಿಕಲ್ ಕಾಲೇಜು ಬೊಕ್ಕ ಆಸ್ಪತ್ರೆದ ನಿಲೆಟ್ ವರ್ಕಾಡಿ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಆರೋಗ್ಯ ಪರೀಕ್ಷದ ಶಿಬಿರ ಧರ್ಮಗು ಮರೆದು ಕೊಡ್ದು ಆರೋಗ್ಯ ಕಾರ್ಡ್ ಪಟ್ಟಣ ಕಾರ್ಯಕ್ರಮ. ಇತ ವಾರ್ತೆದ ವಿವರ. ರಾಜ್ಯದ ಗ್ರಾಮ ಪಂಚಾಯತ್ಗೆ ಸುರೂತ ಹಂತದ ಓಟು ಅಂಗಾರ ನಡೆತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ನೂತ ಆಜಿ ಗ್ರಾಮ ಪಂಚಾಯತ್ಲೆನ ಸಾರತ್ತ ಆಜಿನೂತ 31 ಸ್ಥಾನಲಿಗೆ ಒಡಿಪು ಜಿಲ್ಲೆಡ್ 57 ಗ್ರಾಮ ಪಂಚಾಯತ್ಲೆನ ಸಾರತ್ತ 47ನೇ ಸ್ಥಾನಲಿಗೆ ಮತದಾರರು ಓಟ್ ಪಾಡಿಯರು. ರಡ್ಡನೇ ಹಂತದ ಓಟು ಡಿಸೆಂಬರ್ 27 ನಡಪರೆ ಉಂಡು. ರಾಜ್ಯಡು ಗ್ರಾಮ ಪಂಚಾಯತ್ಲೆಗ್ ರಡ್ಡನೇ ಹಂತದ ಓಟು ನಡತೊಂದಿತ್ತದ ಅಂಗಾರೆ ಸುರುತ ಹಂತದ ಓಟು ಅಟ್ಟಣೆ ಆದಿತ್ತಂಡ ರಡ್ಡನೇ ಹಂತದ ಓಟು ಡಿಸೆಂಬರ್ 27 ನಡಪರೆ ಉಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸುರೂತ ಹಂತದ ಓಟುಡು ನೂತ ಆಜಿ ಗ್ರಾಮ ಪಂಚಾಯತ್ಲೆನ ಸಾರತ್ತ ಆಜಿನೂತ 31 ಸ್ಥಾನಲಿಗ್ ಒಡಿಪು ಜಿಲ್ಲೆಡು 57 ಗ್ರಾಮ ಪಂಚಾಯತ್ಲೆನ ಸಾರತ್ತ 47 ಸ್ಥಾನಲಿಗ್ ಓಟು ನಡತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡು 50 ಸ್ಥಾನಲಿಗ್ ಈ ತುಂಬೆ ಇರೋದದಂತೆ ಅಜತದಂಡ ಒಡಿಪು ಜಿಲ್ಲೆಡು ಇರೋದದಂತೆ 53 ಸ್ಥಾನಲಿಗೆ ಜನಪ್ರತಿನಿಧಿలను ಅಜತದಂಡ ಬೆದ್ರ ತಾಲೂಕದ ತೆಂಕಮಿಜಾರ್ದ ಪ್ರಾಥಮಿಕ ಶಾಲೆಡ್ ಗ್ರಾಮ ಪಂಚಾಯತ್ ಓಟು ನಡೆತಂಡ ಓಟು ಇತ್ತಿನಕ್ಲು ಸಾಲ್ಡು ಅಂತದು ಓಟ್ ಪಾಡಿಯರು. ಕೊರೋನಾ ಸರ್ಕಾರದ ಮಾರ್ಗಸೂಚಿದಂಚ ಕಟ್ಟುನಿಟ್ಟದ ಕ್ರಮ ಅದೇ ತೊಂದುಂಡು ಪೊಲೀಸ್ ಭದ್ರತೆಡು ಓಟು ನಡೆತಂಡ. ಉಜಿರೆದ ಇಲ್ಲು ಒಂಜೇರ್ದು ಆಣೂರ್ಯನ ರಟ್ಟಾದಿನ ಸುದ್ದಿ ಇಡೀ ಜಿಲ್ಲೆದ ಪೊಡಿಪನಂಚ ಮಲ್ತದಂಡ ಜಿಲ್ಲಾ ಎಸ್ಪಿ ಲಕ್ಷ್ಮೀ ಪ್ರಸಾದ್ ಆಜಿ ಕೂಟ ಕಟ್ಟದ ಕಾರ್ಯಾಚರಣೆ ನಡಪಾದ ಅಪರಾಧಿలను ಪತ್ತದೇರು. ಅಪರಾಧಿలను ಪತ್ತಿನ ಕೂಟಗು ಮೆಚ್ಚಿಗೆ ತಿರುಪಾವೆಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂತೇರು. ಜಿಲ್ಲಾ ಎಸ್ಪಿ ಲಕ್ಷ್ಮೀ ಪ್ರಸಾದ್ ಕೂಟಗು ಮೆಚ್ಚಿಗೆ ತಿರುಪಾದ ಅರ್ಪಾತಿರಿಯರು. ಅನುಭವ ಪುದರ್ದ ಆಣನ ಕಾರಡ ರಟ್ಟಾಯಿನ ಅಪರಾಧಿಯನ್ನು ಜಿಲ್ಲಾ ಎಸ್ಪಿ ಲಕ್ಷ್ಮೀ ಪ್ರಸಾದ್ ದುಂಬಾಳ್ತಿಡ್ ಬಂಧನ ಮಲ್ತಿನೆರ್ದ ಅವರ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸ್ ಮುಖ್ಯಸ್ಥರ್ನ ಆಫೀಸಡ್ ಕಾರ್ಯಾಚರಣೆ ಮಲ್ತಿನ ಪೊಲೀಸರ್ನ ಕೂಟಗು ಮೆಚ್ಚಿಗೆ ತಲೇಸ ಅಟ್ಟಣೆ ಆದಿತ್ತಂಡ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕದ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ ಎಸ್ಪಿ ಲಕ್ಷ್ಮೀ ಪ್ರಸಾದ್ ಬೊಕ ಕಾರ್ಯಾಚರಣೆ ನಡೆತಿನ ಆಜಿ ಕೋಟಲೆನ ಸದಸ್ಯರಿಗೆ ಮೆಚ್ಚಿಗೆ ತೆರಿಪಾದ ಎಡ್ಡೆಪ್ಪು ಬೇಕೇರು. ಬಂಟ್ವಾಳ ಡಿವೈಎಸ್ಪಿ ವೆಲೆಂಟೈನ್ ಡಿಸೋಜಾ, ಬೆಳ್ತಂಗಡಿ ವೃತ್ತ ನಿರೀಕ್ಷಕರು ಸಂದೇಶ್ ಪಿಜಿ, ಒತ್ತು ನಿರೀಕ್ಷಕರು ನಂದಕುಮಾರ್ ಬಕ ಎಸ್ಪಿ ಲಕ್ಷ್ಮೀ ಪ್ರಸಾದರಿಗೆ ವಿಶೇಷವಾದ ಮೆಚ್ಚುಗೆ ತೆರಿಪಾಯಿರು. ಈ ಪುರ್ತುಡು ಮಂತ್ರಿಯರು ಪಾತಿಡ್ದು ಉಜಿರೆದ ಆಣನ್ ರಟ್ಟಾಯಿನ ಸುದ್ದಿಕೆಯಿಂದ ಇಡೀ ಜಿಲ್ಲೆದ ಜನಕ್ಕಲು ಪೋಡಿದಿತ್ತೆರು. ಎಸ್ಪಿ ಲಕ್ಷ್ಮೀ ಪ್ರಸಾದ್ ದುಂಬಾಳ್ತಿಡ್ ಆಜಿ ಕೂಟ ಕಟ್ಟದ ತುರ್ತು ಕಾರ್ಯಾಚರಣೆಡು ಅಪರಾಧಿలను ಬಂಧನ ಮಲ್ದೇರು. ಆಣ್ ಇಲ್ಲು ಸೇರ್ನಂಚ ಮಲ್ದೇರು. ಜಿಲ್ಲಾಡಳಿತಗೂ ನೆಮ್ಮದಿ ಕೊಡ್ತುನಂದು ಕೋಟಾ ಶ್ರೀನಿವಾಸ ಪೂಜಾರಿ ಪಂಡೇರು. ನಮ್ಮ ಅನೇಕರು ಪ್ರಮುಖರು ನಮ್ಮ ಜೊತೆ ಮಾತಾಡ್ತಾ ತುಂಬ ಕರಾರುವಕ್ಕಾಗಿ ಮತ್ತು ಯೋಜನಾಬದ್ಧವಾಗಿ ಕೆಲಸ ಮಾಡಿದಂಥ ಹಿನ್ನೆಲೆಯಲ್ಲಿ ಪೊಲೀಸ್ ಇಲಾಖೆಯ ಪರಿಶ್ರಮದಿಂದಾಗಿ ಆ ಮಗು ಆರೋಗ್ಯಪೂರ್ಣವಾಗಿ ಮತ್ತು ಹೆತ್ತವರ ಮಡಿಲಿಗೆ ಸೇರಿದ್ದು ಒಂದು ಒಳ್ಳೆಯ ಘಟನೆ. ಮತ್ತು ನಮ್ಮ ಜಿಲ್ಲಾಡಳಿತದ ನಮ್ಮ ಎಸ್ ಪಿ ಅವರ ತಂಡದ ನೇತೃತ್ವದ ಪೊಲೀಸರು ಶ್ರಮಿಸಿ ದುಡಿದಿದ್ದಾರೆ. ಇದರ ಹಿನ್ನೆಲೆಯಲ್ಲಿ ಮಗುವನ್ನು ಸುರಕ್ಷಿತವಾಗಿ ತಂದಿರುವುದೇ ಒಂದು ಸಾಧನೆ. ಮತ್ತು 6 ಜನ ಆರೋಪಿಗಳು ಮತ್ತು ಅದರ ಹಿಂದಿರುವಂಥ ಎಲ್ಲ ಷಡ್ಯಂತ್ರಗಳನ್ನು ಭೇದಿಸಲಿಕ್ಕೆ ನಮ್ಮ ಜಿಲ್ಲಾಡಳಿತದ ಪೊಲೀಸ್ ಇಲಾಖೆ ನಿಜಕ್ಕೂ ಒಂದು ಯಶಸ್ವಿ ಕಾರ್ಯಾಚರಣೆ ಮಾಡಿದೆ. ಅವರಿಗೆ ಅಭಿನಂದನೆ ಹೇಳಬೇಕು ಅಂತ ಹೇಳಿರುವ ಹಿನ್ನೆಲೆಯಲ್ಲಿ ನಮ್ಮ ಸಂಘಟನೆಯ ರಾಜ್ಯಾಧ್ಯಕ್ಷರು ಮತ್ತು ಸಂಸದರು ಆಗಿರುವಂಥ ಸನ್ಮಾನ್ಯ ನಳಿನ್ ಕುಮಾರ್ ಜೊತೆ ಸಂಪರ್ಕ ಮಾಡಿ
ಇವತ್ತು ಅವರಿಗೆ ಸಾಂಕೇತಿಕವಾಗಿ ಒಂದು ಹೂಗುಚ್ಛ ನೀಡೋದ್ರ ಮೂಲಕ ಅವರಿಗೆ ಅಭಿನಂದನೆ ಹೇಳಬೇಕು ಅನ್ನುವಂಥ ಒಂದು ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ದೇವೆ. ಎಸ್ಪೆಷಲಿ ಸಬ್ ಇನ್ಸ್ಪೆಕ್ಟರ್ ನಂದಕುಮಾರ್ ಅವರು 2 ನೈಟ್ ಕೂಡ ಅವರು ನಿದ್ದೆ ಮಾಡಿಲ್ಲ. ಫಸ್ಟ್ ನೈಟ್ ಅವರು ಬರೀ ತಂದೆ ತಾಯಿ ಜೊತೆ ಕೂತ್ಕೊಂಡು ಏನೇನು ಆಗ್ತಾ ಇದೆ ಅದ್ರ ಬಗ್ಗೆನೇ ನೋಡ್ತಾ ಇದ್ರು. ಮತ್ತು 2ನೇ ನೈಟ್ ಅವರು ಕೋಲಾರ್ಗೆ ಹೋಗಿದ್ರು. ಸೊ ಇದು ಎಲ್ಲ ಕಂಪ್ಲೀಟ್ ಪೊಲೀಸ್ದು ಟೀಮ್ ಏನಿದೆ ಸರ್, ಅದು ಸೇರಿಬಿಟ್ಟು ಇದನ್ನ ಮಾಡಲಿಕ್ಕೆ ಸಾಧ್ಯ ಆಗಿದ್ದು. ಮತ್ತು ಸ್ಥಳೀಯವಾಗಿ ನಮಗೆ ಏನು ಸಪೋರ್ಟ್ ಸಿಕ್ತು ಸರ್, ಎಸ್ಪೆಷಲಿ ಜನದಿಂದ ಇನ್ಫಾರ್ಮೇಷನ್ ಸಿಗೋದಾಗಿರಲಿ ಅಥವಾ ಅವ್ರದ್ದು ಕೋಆಪ್ರೇಷನ್ ಆಗಿರಲಿ, ಮತ್ತು ಮೀಡಿಯಾ ಅವ್ರದ್ದು ಕೂಡ ಕೋಆಪ್ರೇಷನ್, ಎಲ್ಲರದ್ದು ಕೋಆಪ್ರೇಷನಿಂದ ನಾವು ಇದನ್ನ ಭೇದಿಸಲಿಕ್ಕೆ ಆಯಿತು. ಸೊ ನಾನು ಎಲ್ಲರಿಗೆ ಮತ್ತೊಮ್ಮೆ ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ ಸರ್. ಮತ್ತು ನಮ್ಮದು ಶ್ರಮನ ಐಡೆಂಟಿಫೈ ಮಾಡಿ ರೆಕಗ್ನೈಸ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಲಾಟ್ ಸರ್. ಅಯೋಧ್ಯೆಡು ಶ್ರೀರಾಮ ಮಂದಿರ ಕಟ್ಟ್ಯರ ಮಾತಾ ಹಿಂದುಲು ಕೈ ಜೋಡ್ಸವಡೊಂದು ಉದ್ದೇಶಡು ಪೀಚವರ ಮಠದ ವಿಶ್ವ ಪ್ರಸನ್ನ ತೀರ್ಥ ಸ್ವಾಮೀಜಿರು ದಲಿತ ಕುಟುಂಬಲಿಗ ರಾಮ ಮಂತ್ರ ಜಪ ಕಲ್ಪ ಹೊಂದಿಲ್ಲೇರು. ಶ್ರೀ ವಿಶ್ವೇಶ್ವ ತೀರ್ಥ ಸ್ವಾಮೀಜಿಯರ ನಂಚ ಅರನ ಶಿಷ್ಯರು ದಲಿತ ಕಾಲನಿಗೆ ಪೋಂದುಲ್ಲೇರು. ಒಡಿಪು ಕೊಡವೂರು ತಾಳಿಕಟ್ಟೆ ಕಾಲನಿಗೆ ಸ್ವಾಮೀಜಿಯರು ಭೇಟಿ ಕೊಡ್ದಿತ್ತೇರು. ಪೇಜಾವರ ಮಠಾಧೀಶರಾದ ಭಾರತ ಸಂಚಾರ ಮಲ್ತೊಂದಿತ್ತಿನ ಶ್ರೀ ವಿಶ್ವೇಶ ತೀರ್ಥ ಸ್ವಾಮೀಜಿಯರನ ಸಾಧನೆ ಅರನ ಶಿಷ್ಯರು ಇತ್ತೆ ಮಠಾಧೀಶರಾದುಪ್ಪುನ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಜ್ಜಿದಿ ಒಂದುಲ್ಲೆರು. ವಿಶ್ವೇಶ ತೀರ್ಥ ಸ್ವಾಮೀಜಿ ದಲಿತರನ್ನ ಕಾಲನಿಲೆಗೆ ಭೇಟಿ ಕೊಡ್ತು ಕ್ರಾಂತಿ ಮಲ್ತನಾರು. ಅಸ್ಪೃಶ್ಯತೆ ಗಿಡಪೆರೆ ಒತ್ತು ಕೊರ್ನಾರು. ಅರಿನಂಚಿನಿ ಇತ್ತೆ ವಿಶ್ವ ಪ್ರಸನ್ನ ತೀರ್ಥ ಸ್ವಾಮೀಜಿಯರು ನಮ್ಮ ಮಾತ ಸೇರ್ದು ಶ್ರೀರಾಮ ಮಂದಿರ ಕಟ್ಟಗಾಂದು ದಲಿತ ಕೇರಳಿಗೂ ಭೇಟಿ ಕೊರೊಂದುಲ್ಲರು. ಪೇಜಾವರ ಮಠದ ವಿಶ್ವೇಶ ತೀರ್ಥ ಶ್ರೀಪಾದರು ದೇವೇರ್ನ ಪಾದ ಸೇರ್ದು 1 ವರ್ಷ ಮಗರಂಡು. ಬೆಂಗಳೂರದ ಪೂರ್ಣಪ್ರಜ್ಞಾ ವಿದ್ಯಾಪೀಠಡು ಅರೆನ ಸುರುತ್ತ ಆರಾಧನೆಲ ನಡೆತದಂಡು. ಗುರುಕ್ಲನ ಆರಾಧನೆ ನಡೆದ ಬೊಕ್ಕ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿಲು ದಲಿತ ಕೇರಳಿಗೆ ಪೋದು ಅಕ್ಲಿಗೆ ಉಮೇದು ಕೊರುಪುನ ಕಾರ್ಯಗೂ ಕೈ ಪಾಡ್ತಾರೆ. ಅಯೋಧ್ಯೆಡು ಶ್ರೀರಾಮ ಮಂದಿರನು ಸರ್ವೆರ್ಲ ಸೇರ್ದು ಕಟ್ಟಡು ಮಾತಾ ಹಿಂದಲು ಕೈ ಜೋಡಾವಡುಂದು ಸ್ವಾಮೀಜಿಯರು ದಲಿತ ಕುಟುಂಬಲಿಗೆ ರಾಮ ಮಂತ್ರ ಜಪ ಕಲ್ಪ ಹೊಂದುಲ್ಲೆರು. ಒಡಿಪು ಜಿಲ್ಲೆ ಕೊಡವೂರದ ತಾಳಿಕಟ್ಟೆ ಕಾಲನಿಡು ಪೇಜಾವರ ಸ್ವಾಮೀಜಿಯರು ಇಸೀಸ ಧಾರ್ಮಿಕ ಭೇಟಿ ಅಟ್ಟನೆ ಮಲ್ತದಿತ್ತರು. ನಮ್ಮ ಮಾತಾ ಸೇರ್ದು ರಾಮ ಮಂದಿರ ಕಟ್ಟಗಾಂದು ಅಕ್ಲಿಗೆ ಲೆಪ್ಪು ಕೊರಿಯರು. ಪೇಜಾವರ ಸ್ವಾಮೀಜಿ ಭೇಟಿ ಕೊರ್ಪೆರಂದು ತಾಳಿಕಟ್ಟೆ ಕಾಲೋನಿಗೂ ಪೂತ್ತ ಸಿಂಗಾರ ಮಲ್ತದಿತ್ತರು. ದಲಿತರನ ಇಲ್ಲೆಲ್ಲೆಡೆ ಪೋದು ರಾಮ ಮಂದಿರ ಕಟ್ಟುನ ಮಹತ್ವದ ಬಗೆಟ್ಟು ತೆರಿಪಾಯರು. ಈ ಕಾಲೋನಿ ಸುಮಾರು 120 ದಲಿತ ಇಲ್ಲು ಉಂಡು. ಸಂಘ ಪರಿವಾರದ ಕಾರ್ಯಕರ್ತರು ಈ ಮಾತಾ ಇಲ್ಲೆಲೆಗೂ ದೀಪದಿಯರೆ ತುಡರು ಕೊಡ್ತಾರೆ. ರಾಮದೇವರನ ನಿಚ್ಚ ಜಪ ಮಲ್ತೊಂದು ತುಡರು ಪೊತ್ತಾಲೆಂದು ಸ್ವಾಮೀಜಿ ಕೇಂಡುಂಡೆರು. ಶ್ರೀರಾಮ ಜನ್ಮಭೂಮಿ ತೀರ್ಥಕ್ಷೇತ್ರ ಟ್ರಸ್ಟ್ದ ತೆನ್ಕಾಯಿ ಭಾರತದ ಒರಿಯೇವರಿ ವಿಶ್ವಸ್ತರು ಪೇಜಾವರ ಸ್ವಾಮೀಜಿ ಆದಿತ್ಯದು ಸಾಮಾನ್ಯ ವ್ಯಕ್ತಿ ಒರಿನಾ ಕೊರಿಯರೆ ಸಾಧ್ಯ ಆಪನಂಚಿನ ಕಮ್ಮಿ ಕಾಸನಲ ಟ್ರಸ್ಟ್ ದತ್ತನೊಂದು ಸ್ವಾಮೀಜಿ ಪಂತೆರು. ಯಾರೊಬ್ಬ ಧನಾಢ್ಯರು ಮಂದಿರವನ್ನು ನಿರ್ಮಾಣ ಮಾಡ್ಯಾರು, ಆದರೆ ಅದು ರಾಮ ಮಂದಿರ ಆಗಿರೋದಿಲ್ಲ, ಆ ವ್ಯಕ್ತಿಯ ಹೆಸರಿನ ಜೊತೆಗೆ ಅದು ಗುರುತಿಸಲ್ಪಡತ್ತೆ. ಹಾಗಾಗಬಾರದು, ನಮ್ಮೆಲ್ಲರ ಶ್ರದ್ಧಾಕೆಯಿಂದ ಆಗಬೇಕು ಅನ್ನೋ ನೆಲೆಯಲ್ಲಿ ಸಮಾಜದ ಎಲ್ಲರೂ ಕೂಡ ಇದರಲ್ಲಿ ತೊಡಗಿಸಿಕೊಳ್ಬೇಕಾಗಿದೆ. ಅಂತಹ ಸಮಾಜದ ಎಲ್ಲರ ಸಹಾಯವನ್ನು ನಾವು ನಿರೀಕ್ಷಿಸ್ತಾ ಇವತ್ತು ಎಲ್ಲೆಡೆ ಸಂಚರಿಸ್ತಾ ಇದ್ದೇವೆ. ದಿಲ್ಲಿಯ ನಮ್ಮ ನಾಯಕರನ್ನು ಸಂಪರ್ಕಿಸಿದ್ದೇವೆ. ಹಳ್ಳಿಯಲ್ಲಿರತಕ್ಕಂತಹ ಸಾಮಾನ್ಯ ವರ್ಗದ ಜನರನ್ನು ಕೂಡ, ಪರಿಶಿಷ್ಟ ವರ್ಗದ ಮಂದಿಯೂ ಕೂಡ ಇದರಲ್ಲಿ ಸೇರಿಕೊಳ್ಬೇಕು ಅಂತ ಹೇಳಿಕೊಂಡು ಅವರ ನೆರವನ್ನು ಸಹಾಯವನ್ನು ಯಾಚಿಸ್ತಾ ನಾವು ಇವತ್ತಿಲ್ಲಿ ಬಂದಿದ್ದೇವೆ. ನಾಡಿದ್ದು ಮಕರ ಸಂಕ್ರಾಂತಿಯ ಮರುದಿವಸ ಮೊದಲುಗೊಂಡು ಜನವರಿ 15ರಿಂದ ಪ್ರಾರಂಭಗೊಂಡು ನಿಧಿ ಸಮರ್ಪಣೆಯ ಕಾರ್ಯ ನಡೆಯುತ್ತೆ. ವಿಶ್ವ ಹಿಂದೂ ಪರಿಷತ್ತಿನ ಕಾರ್ಯಕರ್ತರು ಮನೆ ಮನೆಯನ್ನು ಸಂಪರ್ಕಿಸ್ತಾರೆ. ಎಲ್ಲರೂ ಕೂಡ ಇದರಲ್ಲಿ ನಮ್ಮ ಶಕ್ತಿ ಸಾಮರ್ಥ್ಯಗಳಿಗೆ ಅನುಗುಣವಾಗಿ ಯಾರು 10 ರೂಪಾಯಿ ಕೊಟ್ಟರೂ ಅದನ್ನು ಸಂತೋಷದಿಂದ ಸ್ವೀಕರಿಸ್ತೇವೆ, 10,000 ಕೊಟ್ಟರೂ ಕೂಡ ಅದನ್ನು ಸಂತೋಷದಿಂದ ಸ್ವೀಕರಿಸ್ತೇವೆ.
ವಿಶ್ವೇಶತೀರ್ಥ ಸ್ವಾಮೀಜಿಯರು ಇಡೀ ಭಾರತೊಡೆ ಗುರ್ತು ಮಲ್ತೊನ್ನ ಒರಿ ಮಲ್ಲ ಸಾಧುವಾದಿತ್ತರ ಅಂಚನೆ ಅರಣ್ಯನೆ ಆದರ್ಶದ ಮಾರ್ಗುಡು ಪೇಜಾವರ ಮಠಾಧೀಶರು ಸಾಗೊಂದು ಗುಮನವೈತದರು. ಮಂಜೇಶ್ವರ ತಾಲೂಕದ ವರ್ಕಾಡಿ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಷಷ್ಠಿ ಆಚರಣೆದ ದಿನ ಐತಾರ ತಲಪಾಡಿದ ಶಾರದಾ ಆಯುರ್ವೇದ ಮೆಡಿಕಲ್ ಕಾಲೇಜ್ ಬೊಕ ಆಸ್ಪತ್ರೆದ ನಿಲೆಟ್ ಧರ್ಮದ ಆರೋಗ್ಯ ಪರೀಕ್ಷೆ ಮಲ್ತದ ಮರ್ದುಕೊರ್ಪುನ ಶಿಬಿರ ನಡೆತಂಡು ರೋಟರಿ ಕ್ಲಬ್ ದೇರ್ಲಕಟ್ಟೆ ಬೊಕ ಕಾವಿ ಕೃಪಾ ಸಂಕೇತ್ ಮಿತ್ರ ಮಂಡಳಿದ ಜತೆ ಸಿರಿಗಿಡು ಈ ಕಾರ್ಯಕ್ರಮ ನಡೆತಂಡು. ಷಷ್ಠಿ ಆಚರಣೆದಲ್ಲಿ ಕೂಡ ಐತಾರ ತಲಪಾಡಿದ ಶಾರದಾ ಆಯುರ್ವೇದ ಮೆಡಿಕಲ್ ಕಾಲೇಜ್ ಬಕ ಆಸ್ಪತ್ರೆದ ನಿಲೆಟ್ ಮಂಜೇಶ್ವರ ವರ್ಕಾಡಿದ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅಂಗನೋಡು ರೋಟರಿ ಕ್ಲಬ್ ದೇರ್ಲಕಟ್ಟೆ ಬಕ ಕಾವಿ ಕೃಪಾ ಸಂಕೇತ್ ಮಿತ್ರ ಮಂಡಳಿ ವರ್ಕಾಡಿದ ಒಟ್ಟು ಸೇರಿಗೆಡ್ ಧರ್ಮದ ಆರೋಗ್ಯ ಪರೀಕ್ಷೆ ಬಕ ಮರ್ದುಕೊರ್ಪನ ಶಿಬಿರ ಅಟ್ಟಣೆ ಮಲ್ತಿದಿತ್ತೆರ. ಶಿಬಿರಡು ಪಾಲ್ದಿತ್ತೊರ್ನ 201 ಜನಕ್ಲಿಗ ಆಸ್ಪತ್ರೆದ ಎಡೇನ ತೆರಿನ ವೈದ್ಯರೆಡ್ದು ಆರೋಗ್ಯ ಪರೀಕ್ಷೆ ಸಲಹೆ ಮರ್ದು ಬಕ ಆರೋಗ್ಯ ಕಾರ್ಡ್ಲೆನ ಧರ್ಮುಗ ಪಟ್ಟಂಡು ಪಾಕ ವಾತ ಸಂಬಂಧ ಬೇನೆಲೆಗೆ ಪರಿಣಾಮ ಬೀರುನ ಇಲ್ಲಡೆ ಮಲ್ಪನಂಚಿನ ಪಿಚುಮರ್ದು ವ್ಯವಸ್ಥೆಯನ್ನು ಸರಿಯಾಯಿನ ಮಾಹಿತಿದ ಒಟ್ಟುಗು ಕೊರುಂಡು. ಆಸ್ಪತ್ರೆದ ಪ್ರಾಧ್ಯಾಪಕರು ಡಾಕ್ಟರ್ ಸಂದೀಪ್ ವಿಕಲ್, ಆರೋಗ್ಯ ಮಾಹಿತಿ ಕುರಿಯರು ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಆಡಳಿತ ಮಂಡಲದ ದುರ್ಗಾ ಪ್ರಸಾದ್ ಭಂಡಾರಿ, ಸುಭಾಷ್ ಅಡಪ, ಕಾವಿಕೃಪಾ ಸಂಕೇತ್ ಮಿತ್ರ ಮಂಡಳಿದ ಸೀತಾರಾಮ ಬೀರಿಂಜ, ರೋಟರಿ ಕ್ಲಬ್ ದೇರ್ಲಕಟ್ಟೆದ ಪಿಡಿ ಶಿಟ್ಟಿಬಕ, ವಿಕ್ರಮದತ್ತ ಸುಂಕದ ಕಟ್ಟೆಬಕ ಸದಸ್ಯರು ಪಾಲ್ಗೊಂಡಿರು. ಮಲ್ಪೇಡ್ ಕೇರಳ ರೀತಿಯ ಬೋಟ್ ಹೌಸ್ ಸೌಕರ್ಯ ಮಂದದಿರ ಶ್ರೀಮಂತ ಬೋಟ್ ತಿರುಗಾಟದಕ್ಲಿಗೆ ಜಲ ಪ್ರಯಾಣ ಸಂಚಾರ ಒಂಜಿ ವಿಶೇಷ ಅನುಭವ ಕೊರಿಯರೆ ಉಂಡು. 100 ಅಡಿ ಉದ್ದ 20 ಅಡಿ ಅಗಿಲದ ಈ ಬೋಟುಡು ಮಾತಾ ವ್ಯವಸ್ಥೆಲ ಉಂಡು. ಮಲ್ಲ ಪಾರ್ಟಿ ಹಾಲ್ ಶ್ರೀಮಂತ ವ್ಯವಸ್ಥೆದ ರೂಮ್ ಕರಾವಳಿದ ತರಾವರಿ ಕಾಯ್ತದಿನ ತೆನಸಲು ಇಂದಿನ ಮಾತ ತೂನಗ ಸ್ಟಾರ್ ಹೋಟೆಲ್ ತಂಚ ತೋಚುಂಡು ಆಂಡ ಒಂದು ಸ್ಟಾರ್ ಹೋಟೆಲ್ ಅತ್ತು ಒಂದು ಶ್ರೀಮಂತ ಬೋಟ್ ಹೌಸ್ ಡುಪ್ಪುನ ವ್ಯವಸ್ಥೆ ತಿರ್ಗಾಟಕ್ಕೂ ಕರಾವಳಿಗೆ ಬರ್ಪುನಕ್ಲಿಗೆ ಒಂದು ಮಲ್ಪೆ ಬೋಟ್ ಹೌಸ್ದ ವಿಶೇಷ ಆದುಂಡು. ಈ ಬೋಟುಡು ಐನು ಬೇತೆ ಬೇತೆ ರೀತಿದ ಲಕ್ಸುರಿ ರೂಮ್ ಪಾರ್ಟಿ ಹಾಲ್ ಉಂಡು. ರಜೆ ಉಪ್ಪುನಗ ಕರ್ನಾಟಕದ್ದು ತಿರ್ಗಾಟಗೂ ಪೋಪುನಕಲು ಕೇರಳಗೂ ಪೋಪಿರು ಅವಳು ಅಂಚಿನ ಎಂಚಿನ ಉಂಡೊಂದು ಉಡುಪಿದ ಕೆಲವು ಜವನೆರು ತೂದು ಬೋಟ್ ಹೌಸ್ದ ಅನುಭವ ದೆತೊಂದು ಬತ್ತದ ಒಡಿಪು ಜಿಲ್ಲಡ್ಲ ಅವೇ ಮಾದರಿದ ಬೋಟ್ ಹೌಸ್ ಮಾತದರು. 100 ಅಡಿ ಉದ್ದ 20 ಅಡಿ ಅಗಲದ ಈ ಬೋಟ್ ಹೌಸ್ ನೀರಿಡು ನಿಂದೊಂದೇ ಪೋಪುನನು ತುಯ್ಯರೆ ಭಾರಿ ಖುಷಿ. ತಿರ್ಗಾಟಕ್ಕೂ ಬತ್ತಿನ ಶ್ರೇಯಾ ಪನ್ಪುನಾರು ಅನುಭವಗಳನ್ನು ನಮ್ಮ ಕುಡ್ಲ ವಾಹಿನಿದೊಟ್ಟಿಗೂ ಪಟೊಂದೆರು. ಕೊರೋನಾ ಸರ್ ಇಲ್ಲ ಮಸ್ತ್ ಬೋರ್ ಆಗುತ್ತುಂಡು ಮುಲ್ಪ ಮಸ್ತ್ ರಿಲ್ಯಾಕ್ಸಿಂಗ್ ಏನುಂಡು ಒಂದು ಹೌಸ್ ಬೋಟಿಂಗ್ ಪೂರ ಕೇರಳ ಮಸ್ತ್ ತೋರಿಸ್ಕೊಂಡಿತ್ತುಂಡು ಬಟ್ ಮುಲ್ಪ ಫಸ್ಟ್ ಟೈಮ್ ಉಟ್ಬಿಟ್ಟು ಬತ್ತಿನ ಮಸ್ತ್ ಖುಷಿ ಆಗುಂಡು ಮುಲ್ಪ ಬರ್ತ್ಡೇ ಸೆಲೆಬ್ರೇಷನ್ಸ್ ಪೂರ ಮಲ್ಪೇರು ಲಕ್ಸುರಿಯಸ್ ರೂಮ್ ಉಂಡು ಫುಡ್ ಫೆಸಿಲಿಟೀಸ್ ಪೂರ ಮಸ್ತ್ ಆಯ್ಕೊಂಡು ರೆಸಾರ್ಟ್ ಪೂರ ಮಸ್ತ್ ಡಿಫ್ರೆಂಟ್ ಆದುಂಡು ನೀರಿನ ಮಧ್ಯೆ ಮಸ್ತ್ ಖುಷಿ ಆಪುಂಡು ಪೂರೆಲ್ಲ ಮಸ್ತ್ ಯೂನಿಕ್ ಆದುಂಡು ಪೂರ ಎಂಜಾಯಬಲ್ ಮಸ್ತ್ ಎಂಜಾಯಬಲ್ ಉಂಟೊಂದು ಒಂದು ಪೂರ ಕೇರಳದ ಲಕ್ಕನೆ ಟೂರಿಸ್ಟ್ ಪ್ಲೇಸ್ ಆವುಡು ಮಸ್ತ್ ಮುಲ್ಪ ಡೆವಲಪ್ ಆವೊಂದುಂಡು ಇಂಚನೆ ಮಸ್ತ್ ಖುಷಿ ಆಪುಂಡು ಇಂಚಿನ ಪೂರ ತೂವೆರೆಗೆ ಡೆವಲಪ್ ಆವೊಂದಿಪ್ಪುನ ಇಲ್ಲಲ್ದ ಪರಿಸರ ಉಂಡು ಮಲ್ತದಿನ ಈ ತಿರುಮಲ ಬೋಟುದ ತೀರ್ಥವಾಗಡು ಬೆಡ್ರೂಮ್ ಮಿತ್ತ ಮಾಳಿಗೆಡು ಪಾರ್ಟಿ ಹಾಲ್ ಉಂಡು. ಪಾರ್ಟಿ ಪುಟ್ಟುನ ದಿನಾಚರಣೆ ಬೊಕ ಅವಲೇ ಉಂತುನ ವ್ಯವಸ್ಥೆ ಮಾತ ಉಂಡು. ತಿರ್ಗಾಟದಕ್ಲಿನ ರಕ್ಷಣೆಗೂ ವ್ಯವಸ್ಥೆ ಎಲ್ಲ ಉಂಡು. 4 ಜನ ಎಡೇನ ತೆರಿನಕಲು ಬೋಟುಡು ಉಲ್ಲಿರು ಸೊತ್ತುಲಿಗೂ ಬೇತೆ ಬೇತೆ ಬಿಲ್ಲದಿತ್ತಿರು ಮೀನ್ದ ತೆನಸಲೇನು ಅವಲೇ ತಯಾರು ಮಲ್ತದ ಕೊರ್ಪೆರು. ಬೋಟುದ ಪಾಲ್ದಾರರು ಕೃಷ್ಣ ಪನ್ಪುನಾರು ಈ ಬಗೆಟ್ಟು ಪಾತಿರ್ದು ಇವರ ಕೊಡ್ತಿರು. ತಿರುಮಲ ಬೋಟ್ ಹೌಸ್ ಬಂಡ ಮೂಲು ಕರ್ನಾಟಕಡು ಮಲ್ಲ ಬಂಡ ತಿರುಮಲ ಬೋಟ್ ಹೌಸ್ 5 ಬೆಡ್ರೂಮ್ ಬೋಟ್ ಹೌಸ್ ಅಮ್ಮ
ಮಿತ್ತು ಪಾರ್ಟಿ ವರ್ಲ್ಡ್ ಒಂಜಿ 240 ಮೆಂಬರ್ ಮುಟ್ಟ ಪಾರ್ಟಿ ಮಲ್ಪೊಲಿ ಐಟ್ ನಮ್ಮ ಪ್ಯಾಕೇಜ್ ಸುಮಾರು ಪ್ಯಾಕೇಜ್ ಪೂರ ಉಂಡು ನೆಟ್ ಮ್ಯಾರೇಜ್ ಬಕ್ಕ ರಿಸೆಪ್ಷನ್ ಬರ್ಡೇ ಪಾರ್ಟಿ ಬಕ್ಕ ಸುಮಾರು ಫಂಕ್ಷನ್ ಬರ್ಡೇ ಪಾರ್ಟಿ ಜಾಸ್ತಿ ಆವೊಂದು ನೆಟ್ ಇಂಚಿನ ಸುಮಾರು ಕಾರ್ಯಕ್ರಮ ಆವೊಂದು ಗೆಟ್ ಟುಗೆದರ್ ಪಾರ್ಟಿ ಬರೋ ಆವೊಂದು ನೆಟ್ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕ ಮೂಜಿ ನಮ್ಮದು ಪ್ಯಾಕೇಜ್ ಬರೋ ಉಂಡು ನಮ್ಮಡ ಐಟ್ ಕಾಂಡೆ 10 ಗಂಟೆ ಬೈದ 4 ಗಂಟೆ ಬಿಡು ಒಂದು ಪ್ಯಾಕೇಜ್ ಉಪ್ಪುಂಡು ಅವು 5 ಜನ ಸ್ಟಾರ್ಟ್ ಆಗ್ಬೋದು ನಿಖಲು ಜನ ಜಾಸ್ತಿ ಬತ್ತಿ ಲೆಕ್ಕನೆ ನಮ್ಮ ಬೋಟು ಪ್ಯಾಕೇಜ್ ಬರ ಒಂದು ಕಮ್ಮಿ ಅಂಬೋಪುಂಡು ಇಸ 25-35 ಜನ ಬತ್ತಂಡ ಕಾಂಡೆ 10 ಗಂಟೆ ಬೈದ 4 ಗಂಟೆ ಮುಟ್ಟ 25,000 ಪ್ಯಾಕೇಜ್ ಉಪ್ಪುಂಡು ಐಟ್ ನಮ್ಮ ಬತ್ತಿ ಬಕ್ಕ ವೆಲ್ಕಮ್ ಡ್ರಿಂಕ್ ಮಧ್ಯಾಹ್ನ ಲಂಚ್ ಈವ್ನಿಂಗ್ ಟೀ ಬಕ್ಕ ಸ್ನ್ಯಾಕ್ಸ್ ಇಕ್ಕೊಂಡು ಅಂಚಿನ ಬೈದ 9 ಗಂಟೆ ರಾತ್ರಿ ವರ್ಂಬಾರೆ ಮುಟ್ಟ ಒಂದು ಪ್ಯಾಕೇಜ್ ನಾವು ನೈಟ್ ಕ್ರೂಸ್ ಪನ್ಪೇಂಕ್ ಲೈಕ್ ಅವು 35 ಜನ ಬರ್ಬೋದು 25,000 ರೂಪಾಯಿ ಸೇಮ್ ಪ್ಯಾಕೇಜ್ ಐಟ್ ಫಸ್ಟ್ ಬತ್ತಿ ಬೇಕು ಒಂಜಿ ಟೀ ಬಕ್ಕ ಸ್ನ್ಯಾಕ್ಸ್ ನೈಟ್ ಡಿನ್ನರ್ ತಿಕ್ಕೊಂಡು ಬಕ್ಕ ಒಂಜಿ ಓವರ್ ನೈಟ್ ಪನ್ಪಿನ ಪ್ಯಾಕೇಜ್ ಇಪ್ಪುಂಡು ಅವು ಒಂಜಿ ಬೆಡ್ರೂಮ್ಗೆ 13,000 ಪಂಡದು ಅಂಚೆ ನಮ್ಮ 30 ಜನ ಜಾಸ್ತಿ ಬತ್ತೇಡ ಅವು ಫುಲ್ ಬೋಟ್ ಆಗಲಿ ಕೊರ್ಪ ಅವು ಪ್ಯಾಕೇಜಿಗೆ 2,500 ಒರಿಯ ಪರ್ ಪರ್ಸನ್ಗೆ ಏರ್ ಬತ್ತಲ್ಲ ಹತ್ತಿ ಪ್ಯಾಕೇಜ್ ಅಂಚ ಅಂಚಿನ ಪ್ಯಾಕೇಜ್ ನಮ್ಮ ಕಂಟಿನ್ಯೂ ರನ್ ಮಾಡ್ದೊಂದು ಉಪ್ಪ ಬೋಟ್ ಹೌಸ್ ತುಯ್ಯರೆ ಕೇರಳ ರಾಜ್ಯಗ ಪೋಂದಿತ್ತಿನಕ್ಲಿಗ್ ನನ ಅಂಚಿನ ವ್ಯವಸ್ಥೆ ನಮ್ಮ ಅಲ್ಪನೆ ತಿಕ್ಕುಡು ಬೋಟ್ ಹೌಸ್ ತುಯ್ನಕ್ಲು ಮಾತಾ ಮೆಚ್ಚಿದೇರು ಮಾತಾ ವ್ಯವಸ್ಥೆಲ ಬುಳಚಿಲ ಅನಗ ತಿರ್ಗಾಟ ಉದ್ಯಮಲ ಅಭಿವೃದ್ಧಿಯಾವುಂದುಂಡು ಕುಂಬ್ಳೆ ಪಾರ್ಥಿಸುಬ್ಬ ಪ್ರಶಸ್ತಿಗೆ ಹಿರಿಯ ಅರ್ಥದಾರ ಪ್ರಸಂಗ ಬರಿಪುನ ಶ್ರೀಧರ ಡಿಎಸ್ ರೆನ್ ಅಜತದಂಡ ಐವೀರ್ ಸಾಧಕರಿಗೆ ಅಕಾಡೆಮಿದ ಮರ್ಯಾದೆ ಪ್ರಶಸ್ತಿ 10 ಜನ ಸಾಧಕರಿಗೆ ಯಕ್ಷ ಸಿರಿ ಪ್ರಶಸ್ತಿ ಕೊರ್ಪಣಂದು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಗುರುಕಾರ್ಯರು ಪ್ರೊಫೆಸರ್ ಎಂ.ಎ. ಹೆಗಡೆ ಪಂತ್ಯರ್ ಆರುಕುಡ್ಲಡ್ ಸೋಮವಾರ 2021 ಸಾಲದ ಪ್ರಶಸ್ತಿಯನ್ನು ಘೋಷಣೆ ಮಲ್ತೇರು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಗುರುಕಾರ್ಯರು ಪ್ರೊಫೆಸರ್ ಎಂ.ಎ. ಹೆಗಡೆ ಸೋಮವಾರ ಕುಡ್ಲಡು ಪತ್ರಿಕಾ ಭವನಡು 2021 ಸಾಲದ ಅಕಾಡೆಮಿ ಪ್ರಶಸ್ತಿಗಳನ್ನು ಘೋಷಣೆ ಮಾಡ್ತಾರೆ ಹಿರಿಯ ಯಕ್ಷಗಾನ ಅರ್ಥದಾರ ಪ್ರಸಂಗ ಬರೆಪುನ ಡಿಎಸ್